Guys, good morning ಮಾತೆರೆಗ್ಲ. ಆಕ್ಚುಲಿ ನಿಗ್ಲೆ ಮಾತೆರೆಗ್ಲ ಗೊತ್ತುಂಡು, ಎಂಕಲ್ನ ಒಂಜಿ ಆನಿವರ್ಸರಿ ಸಿಕ್ಸ್ತ್ ಗಿತ್ತುಂಡು ಆಯ್ತು. ಸೆಲೆಬ್ರೇಷನ್ ಎಂಕ್ ಸಿಕ್ಸ್ತ್ ಮನ್ಪರೆ ಆಯ್ತು ದಾಪಂಡ ಓಡೆಗ್ಲ ಪೋರ ಆತುಜಿ, ಟೆಂಪಲ್ ಗಾವಡ್ ಪೋರ ಆತುಜಿ. ದಾಪಂಡ ನಿಗ್ಲೆ ಗೊತ್ತುಂಡು, ವರ್ಕ್ ವರ್ಕ್ದ ನಡುಟು ಬಯ್ಯಲ ಪೋರೆ ಆಪುಜಿ. ದಾಪಂಡ ಸಾನ್ವಿ ಬಾಬಾಗ್ ಲೈಟ್ ಅಂತ ಕಫ್ ಇತ್ತುಂಡು, ಅಂಚಾದ್ ಪೋರ ಆಯ್ಜಿ. ಸೊ ಇನಿ ಸ್ಯಾಟರ್ಡೆ, ಸ್ಯಾಟರ್ಡೇ ಮಾರ್ನಿಂಗ್ ಆಯ್ಜಿ ಪೋರೆ ಅಂತ. ಅದಿತ್ತೆ ಬಯ್ಯ ನಿಕುಲು ತೂವೊಂತಾರೆ ವೀಡಿಯೋಡು, ಯಾನ್ ಮೇರ್ಡ ಗಡಿ ಗಡಿ ಪೋದು ದಾಲ ಉಂಡ ದಾಲ ಉಂಡ ಅಂತ ಏನೊಂದಿತ್ತೆ ಆನಿವರ್ಸರಿಗೆ ಅಂಚ. ಗಾಯ್ಸ್, ಒಂಜಿ ಸಿಂಪಲ್ ಡೆಕೋರೇಷನ್ ಮನ್ಪುಗ. ಇಂಚ ಮನ್ಪುನ ನಿಕ್ಲೆ ತೋಜಾವೆ. ರಾಜರ್ ಬರೋಡು ತೋಪುತ್ತೆ ಯಾನ್ ಮಂತೋ ನೋಡು ಈ ಒಂಜಿ ಡೆಕೋರೇಷನ್. ಸೊ ಗಾಯ್ಸ್, ಒಂಜಿ ರಪ ರಪ ಡೆಕೋರೇಷನ್ ಮನ್ಪುಗ. ಯಾನ್ ಎಂಚ ಮಾತ ಮಲ್ಪುವೆ ನಿಕ್ಲೆ ಪೂರ ತೋಜಾವೆ. ಕೆಲವು ಫ್ಲವರ್ಸ್ ಯಾನ್ ಕಲೆಕ್ಟ್ ಮಂತೊಂದು ಇಲ್ಲದ ಒಂದು ಪೂರ ಇಲ್ಲಡೆ ಹಾಕಿನ ಫ್ಲವರ್ಸ್. ರೋಸ್ ಉಂಡು ತೊಲೆ, ಅದು ಬೊಕ್ಕ ಒಂದು ಪೂತ ಪುದರ್ ಗೊತ್ತುಜ್ಜಿ ಎಂಕ್. ಒಂದು ಪೂ ಉಂಡು, ಅದು ಬೊಕ್ಕ ಒಂದೊಂಜಿ ಪೂ, ಒಂದೊಂದು ಪೂರ ಯಾನ್ ಕಲೆಕ್ಟ್ ಮಂತೊಂದೆ. ಅಂಚೆನೆ ನೆಕ್ಸ್ಟ್ ಸೇವಂತಿಗೆ ಪೂಲ, ರೆಡ್ ರೋಸು ಅಭಿಜಾನ್ ಕೊರ್ರೆ, ಅವೆನ್ಲ ಕಲೆಕ್ಟ್ ಮಂತೊಂದೆ. ಅಂಚೆನೆ ಒಂಚೂರು ಎಂಕ್ ಒಂದು ತಿಕ್ಕಿಜಿ ಬಣ್ಣ ಕಾಕಜಿ, ರೆಡ್ ಆ್ಯಂಡ್ ವೈಟ್ ತಿಕ್ಕಿಜಿ. ಎಂಕ್ ರೆಡ್ ಆ್ಯಂಡ್ ವೈಟ್ ಬೋರ್ಡ್ ಇತ್ತುಂಡು, ಬಟ್ ಮಲ್ಲೆಜಿ. ಸೊ ಕನೆಕ್ಟ್ ಎಂಚ ಆಪುಂಡು ಅಂಚ ಮಲ್ತೊಂದ, ಬಣ್ಣ ಕಾಕಜಿನ ಯೂಸ್ ಮಲ್ತೊಂದಿಲ್ಲ. ಒಂದು ಆನಿವರ್ಸರಿ ಲೆಟರ್ ಒಂದೇನು ಯೂಸ್ ಮಲ್ತೊಂದಿಲ್ಲ. ಆಕ್ಚುಲಿ ಹ್ಯಾಪಿ ದೆತೊಂದಿಜಿ, ಹ್ಯಾಪಿ ನಮ್ಮಡ ಉಂಡು. ಒಂಜಿ ಮೊರಣಿ ನ್ಯೂ ಇಯರ್ ಮಲ್ದತೆ, ಸೊ ಐಕೋಸ್ಕರ ದೆತೊಂದಿಜಿ. ಅಂಚನೆ ಒಂಜಿ ರೆಡ್ ಮಿನಿಚರ್ ದೆತೊಂದೆ. ಅಂಚನೆ ಹಾರ್ಟ್ ಶೇಪ್ ದ ಬಲೂನ್ ದೆತೊಂದೆ. ಗೈಸ್, ಒಂಜಿ ಆನಿವರ್ಸರಿ ಐತೆ, ಅಂಚ ಒಂಜಿ ಟೆಂಪಲ್ ಪೋಕ ಪಂದ್ ಎಂಕುಲು ಮೂಜಿ. ಒಂಜಿ ರಪ್ಪ ಒಂಜಿ ಟೆಂಪಲ್ ಪೋಪ. ಆ ಟೆಂಪಲ್ ಒವು ನಿಕ್ಲೆ ತೋಜಾವೆ. ಸೊ ಅಲ್ಪ ಪಾತೆರುವೆ ನಾನು. ಎನ್ನ ಸಿಂಪಲ್ ಡೆಕೋರೇಷನ್, ಜಾಸ್ತಿ ಇಜ್ಜಿ. ದಪಣೆ ನಾನು ಜಾಸ್ತಿ ಮಲ್ಪೊಡು ಅಂದಿನಿ ಅಂಡ್ ಆಯ್ಜಿ. ದಪಣೆ ಎನ್ನ ಕಿನ್ನಿ ಬಾಬಾ ಗಡಿ ಈ ಗಡಿ ಬುಲ್ತೊಂದಿತ್ತೋಲು, ಅಂಚ ಅದ್ ಮಲ್ಪರೆನೆ ಆಯ್ಜಿ ಎಂಕ್. ಗಾಯ್ಸ್, ತುಲೆ ಯಾನ್ ಖಾಲಿ ಒಂಜಿ ತೋಜಾಯಿನೆಟ್ ಇಂಚಿನೆ ಬಣ್ಣ ಕಾಕಜಿಂಜಿ ಐಟ್ ಇತ್ತಿನೇನೆ ಎಂಕ್ ರೆಡ್ ಬ್ಲೂ ತಿಕ್ಕಿದಿತ್ತಿಜಿ ಫಸ್ಟ್. ಐಟ್ ಇತ್ತಿನೇನೆ ಒಂಚೂರು ಒಂಚೂರು ಪಾಡಿಯ, ಅಲ್ತ ಬೊಕ ಆನಿವರ್ಸರಿ ಲೆಟರ್ ಬರೆಯ, ಅಲ್ತ ಬೊಕ ಒಂಚೂರು ಒಂಚೂರು ಮಿನಿಚರ್ ಪಾಡಿಯ, ಅಲ್ತ ಬೊಕ ಎಂಕಲ್ನ ಫೋಟೋ ದಿಯೆ, ಅಲ್ತ ಬೊಕ ನೆಟ್ ಒಂಚೂರು ಮಿನಿಚರ್ ಪಾಡಿಯೆ, ಬೊಕ ನೆಟ್ ಒಂಚೂರು ಹಾರ್ಟ್, ಒಂದು ಹಾರ್ಟ್ ಆತ ನಿಜ ಗೊತ್ತಿಜ್ಜಿ ಎಂಕ್. ಹಾರ್ಟ್ ಶೇಪ್ ಎಂತ ಮಲ್ತುದೀತೆ. ಇತ್ತೆ ನಾ ಟೆಂಪಲ್ ಪೋದ್ ಬತ್ತ ಬುಡಿಯೆರ್ ಮೂದಿಲ್ಲಾಡ್. ಸೊ ಪೆಂಡಿಂಗ್ ಇತ್ತುಂಡು ಬೇಲೆ, ಅದಕ್ಕೋಸ್ಕರ ವೆಯ್ಟ್ ಮಂತ್ ಮಂತ್ ಮಂತದ್ದು ಎಂಚಾಂಡಲ ಇತ್ತೆ ಒಂಜಿ ಎಂಚಾಂಡಲ ಕಂಪ್ಲೀಟ್ ಆಂಡ್. ಸೊ ಈತೆ ಮಲ್ತೆ. ನೆಕ್ಸ್ಟ್ ಇಯರ್ ತುಕ ಜಾಸ್ತಿ ಮನ್ಪುರ ಮನ್ಪುಗ. ಎಂಕಲ್ ಸಣ್ಣ ಒಂಚೂರು ಮಲ್ಲ ಆಪೇರು ಅಂಚ. ಗಾಯ್ಸ್, ಇತ್ತೆ ಆರ್ ಬರುವೆರ್ ತುಕ. ಆರೆನ ಒಂಜಿ ವೆಯ್ಟ್ ಮಂತೊಂದುಲ್ಲೆ. ಆರ್ ಬತ್ತಿನೇ ವ್ಲಾಗ್ ಅನ್ನು ಸ್ಟಾರ್ಟ್ ಮನ್ಪುವೆ. ಹಾಯ್. ಮಿನ್ಸರ್ ಜಿಗ್ಗ ಮಲ್ದಿನಿ ರೆಗ್. ಯಬ್ಬೋ, ಯಾನಾತ್ಲ ಇದೊಂದು ಮರ್ರೆ. ಗಾಯ್ಸ್, ಯಾನ್ಲ ಜಾಯಿನ್ ಆಪ ಯಾರ್ ನಟ್ಟುಗು. ಬಾಕಿಲ್ ಪಾಡೊಂದುಲ್ಲ, ದಾಯ ಪಂಡ ಚಿತ್ರ. ವ್ಲಾಗ್ ವಿಷಯ ಹೆಂಗ್ ಗೊತ್ತಿದ್ದೆ ಇತ್ತ ಪೂರ ಭಜನದ ಸೌಂಡ್. ಅಂದ್ ಇಜಿನ ಯಾನ್ ಇರನ್ ವೇಟ್ ಮನ್ಪಾಯಡ ಇರಕ್ ಡೌಟ್ ಬರ್ಪುಂಡು. ಮೋಲ್ದೆ ಮಾರವೇ ನನ್ ವೇಟ್ ಮನ್ಪಾವಂದಿಲ್ಲ ಪಂದ್. ದಾಲ ಉಂಡ ದಾಲ ಉಂಡ ಕಾಂಡ ಏನಂತೀರಿ? ದಾಲ ಉಂಡ. ದಾಲ ಮೂಲಕ ಯಾಕಂದ್ರೆ ಅದ ಡೈಮಂಡ್ ಮಿನಿಂಗ್ ಅಂದರೆ. ಡೈಮಂಡ್ ಆತ್ಮಲ್ಲ ಆತದ. ಸರಿ ಪೋಯ್ ಇರೆಗ್ ತುಕ ನಮ್ಮ ಒಂಜಿ ಏಪಲ ಗಾಯ್ಸ್. ಗುಲಾಬ್ ಜಾಮೂನ್ ಉಂಡು. ಅಂದಿಗೆ ರಾಜರಿಗೆ ಒಂಜಿ ಹಾರ್ಟ್ ಅನ್ನು ಕೊರ್ಪೆ. ಆಲ್ರೆಡಿ ಕೊರ್ದು ಆತಂಡು, ಅದೇ ಒಂದು ಹಾರ್ಟ್ ಅನ್ನು ಸೇಫ್ ಆದ್ದೀವಿ. ಪುಡಾರ ಬಲ್ಲೆವು ಟಪ್ಪ ಅಂದ್. ಬುಡಾವು ನಮ್ಮ ಬಲ್ಲಗಡೆ ಒಂದು ದಿಬ್ಬ. ಒಂದು ಮಾರೆ ಒಂಜಿ ಮೈದಿನಲ್ಲಿ ಡಿಬ್ಬ ಅಂಡ್ ಅವ ಆಕ್ಚುಲಿ ಕನ್ಪಾದಿನಿ ಐನ್ ಇಟ್ಲ ಒಂಜಿ ಕನ್ನಗನೆ ಹಾಳಾದಿತ್ತಂಡು. ಬೊಕ್ಕ ಒಂಜಿ ಜಾಸ್ತಿ ಕಂದೋಡಿ ಅನ್ ಬೊಕ್ಕ ಬೊಡ್ಚಿ ಮೇರ್ಲಾ ಉಪದ್ರ ಅಂತ ಒಂದಿತ್ತೀರಿ ಇಂಕೆ. ನಾನು ಬಿತ್ತಲ ಮಂತೊಂದುಲ್ಲೆರ್ ಆಪುಜಿ ಈತ್ ಮತ್ತಿನಲೆ ವಲ್ಲ ಅಂದ್ ಬನ್ನೋಡಿ ಯಾನ್ ಇಂಕೆ. ಬಾರಿ ಶೋಕ. ಸಿಂಪಲ್ ಆತನದೆ. ನೆಕ್ಸ್ಟ್ ವರ್ಷ ತೂಕ ಅದೇ ಜಾಲಿ ನಮ್ಮ ಮಗಲ್ಲ ಅಂತ ಮಲ್ಲ ಆಪೋಲು ಅಂಚ. ಲವ್ you okay Baba. Love birds ಅದೇ. ಲವ್ ಬರ್ಡ್ಸ್ ಎಂಚಲ ಫೈಟ್ ಮಂತದ ಪೂರ ಸ್ಟೋರಿ ಬರಕ್ಕೆ ಎಂತಾರೆ ಫೈಟ್ ಮಂತದ ಒಂಜಿ ಬಾಲ ಅದು ಇದೇ ಮುಟ್ಟ ರಡ್ಡ್ ವರ್ಷ ಒಂಜಿ ಲಾಯಕಡ್ ಬತ್ತ ರಡ್ಡ್ ವರ್ಷ ಎಡ್ಡೆಡ್ ಕಳಿಯಿನಂಗಲ ನನ್ನ ವರ್ಷ ಅಂಚನೆ ನಿಕಲ್ನ ಆಶೀರ್ವಾದಡು ಕಳೆಯೋಡು ಪೂರ ನಮ್ಮ ಸಾಗೋಡು ಪನ್ಪೆಡ್ತಲೆ ಅಂಚ. ಗೈಸ್, ಏಪಲ ನಮ್ಮದ ಅದೇ ಕೇಕ್ ಕಟ್ ಮನ್ಪುವ. ಸೊ ಈ ಸತಿ ಸ್ಪೆಷಲ್ ಅದು ಪಂದ್ ಗುಲಾಬ್ ಜಾಮೂನ್ ಕನ್ಪಾಯಿನಿ. ಸೊ ಗುಲಾಬ್ ಜಾಮೂನ್, ಗುಲಾಬ್ ಜಾಮೂನ್ ಮೇರೆ ಕೊಕ್ಕ ಒಂಜಿ ಹಾರ್ಟ್ ಇರ್ಬೇಕೊಂದಿಲ್ಲದಲ್ಲಿ ಪೂರ ಕಡೆಟ್ಲ ಹಾರ್ಟ್ ಏರೆಗ್ ಬಾಯಿ ಸಿಹಿ ಮಾಡಿ ರಾಜರೇ. ಆಕ್ಚುಲಿ ಯಾನ್ಲ ಮೇರೆನ ಮೇರೆ ಯಾನ್ ಗೊತ್ತಿತ್ತು ಮೇರೆ ಇತ್ತದಲ್ಲ ಯಾನ್ ಕಂದೆ. ದಾದೆ? ಚೂರು ಉಂತುಲೆ ಯಾನ್ ರಪಕ್ಕ ದಾದ ಪತ್ತೊಂದು ಬರ್ತಾರೆ ರೆಡಿ ಮಾಡ್ತಿದ್ವಿ. ಅರೆ ಆಕ್ಚುಲಿ ನಮ್ಮ ಈ ಪಾನಿಪುರಿ ಬಂಡ ಬಾರಿ ಇಷ್ಟ. ಯಾನ್ ಎನ್ನೋ ಒಂದು ಪತ್ತೊಂದು ಬರ್ತೀನಿ. ಹಾವು ಇವರೇ ನೆಕ್ಸ್ಟ್ ವರ್ಷ ಬಾಬಾ ಹೆಂಗ್ ದಾಲ ಗಿಫ್ಟ್ ಕೊಡ್ತಿ. ನೆಕ್ಸ್ಟ್ ವರ್ಷ ಪಾನಿಪುರಿದ ಅಂಗಡಿ ಒಂಜಿ ಇಲ್ಲದೆ ಅರೆಗ್ಲ ಬೋರ್ಡ್ಗೆ. ಪಾನಿಪುರಿ ತಾಯನ ಅಂಗಡಿ ಉಂಡತೆ ಇಲ್ಲದೆ ಕಾಂತಿದ್ದೀವಿ ನಮ್ಮ ತಿನ್ಕ. ಗುಡಂಗಡಿ. ಗುಡಂಗಡಿ. ಶೋಕುಂಡು ಪಾನಿಪುರಿ ಯಾರು ಶೋಕುಂಡು ಬಂತೀರ? ಎಸ್, ಶೋಕುಂಡು ಯಾನಂತ ತಿಂತ. ನಡ್ದು ಮಲ್ಲ ಗಿಫ್ಟ್ ಓಲಜ್ಜಿ ಆಸ್ಟ್ ತಗೊಂಡು ಒಂಥರ. ಮತ್ತೆ ಗಾಯ್ಸ್, ಎಂತ ಬಂಡ ಅವೇ ಒಂಜಿ 5 ಮಂತ್ ಯೂರಿನ್ ಇನ್ಫೆಕ್ಷನ್ ಆದ್ ಹೆಲ್ತ್ ಒಂಚೂರು ಇಶ್ಯೂ ಆಯ್ಬಕ್ಕ ನೇರ್ಲಂತೆ ಕಂಡ್ರೆ ಪಿರನದ್ ಗೊಂದಿತ್ತೇರು ಕನೊಂದು ಇತ್ತಿದ್ದೀರು. ಗೊತ್ತು ಬಂದಿತ್ತಲ್ವಲ್ಲ. ಒಂದು ಕನೊಂದು ಇತ್ತಿದ್ದೀರು ಬೊಕ ಮೊರಣಿ ಕನ್ಪಾಯಿನಿ ಯಾನೊಂಜಿ. ಸೊ ಇನಿ ಕನ್ಪೇರಜಿ ಎಂಕ ಐಡಿಯಾ ನಿಜ್ಜಾಂಡ್ ಬಟ್ ಅಲ್ಲೇಜಿ ನಿಂಗೆ ಇಷ್ಟದ ಕಂತಾರೆ. Thank you ರಾಧಿಗೆಂದು. ನಾನು ಮಲ್ಲತ್ತು ಎಣ್ಣೆ ಮಟ್ಟಿಗೆ ಕಾಣ್ತೀನಿ ಎಂಕ್ ಅಲ್ಪ ಒಂಜಿ ಆಕ್ಚುಲಿ ಒಂದು ಅಂಗಡಿ ಜೊತೆ ಹತ್ತು ಬರ್ರ ಸುಮಾರು ದಿನ ದುಂಬೆ ಬೈತ ಫ್ಲಿಪ್ಕಾರ್ಟ್. ಅಂದ ರಾಧಿ. ಫ್ಲಿಪ್ಕಾರ್ಟ್ ಅಂತ ಉದ್ದೇಶ ನೀರು ಲಾಸ್ಟ್ ಅವನ್ ವಿಶ್ ಲಿಸ್ಟ್ ಮಾಡ್ತಿರ್ತಾರೆ ನೆನಪುಂಡ? ಅಂದ ಅಂದ ರಾಕ್. ನೀರು ವಿಶ್ ಲಿಸ್ಟ್ ಮಾಡ್ದಿನಾನೆ. ಹಾ ಹಾ. ಮೇ ಬಿ ನೆಕ್ಸ್ಟ್ ನೆತ್ತ ವಿಡಿಯೋ ಎಲ್ಲ ಬರು. ನೆಕ್ಸ್ಟ್ ತುಕ ಮಲ್ಪೆ ಅನ್ನೆತ್ತ ವಿಡಿಯೋ ಡ್ರೆಸ್ ಕಲೆಕ್ಷನ್ the ಬಗ್ಗೆ. ಡೆಕೋರೇಷನ್ ಪೂರ ತೂಯರತೆ ರಾಜರ್ನಾಗಿ ರಿಯಾಕ್ಷನ್ ಲ ತೂಯರತೆ ಇಂಚೆತ್ತಂಡು ಸೂಪರ್ ಇತ್ತರತೆ. ಸೂಪರ್ ಇರ್ತದೆ. ಅಂಚ ಗಾಯ್ಸ್, ಇತ್ತೆ ತುಲೆ ಆರ್ಲ ಟ್ರೀಟ್ ಪೂರ. ಒಂಜಿ ನಮ್ಮ ಬಿಟ್ಟು ದಾಬದ ಮುಟ್ಟ ಅವೇ ಪುನು ಅಂತ. ಬೆಸ್ಟ್ ಆಪುಂಡು ಲೈಕ್ ಆಪುಂಡು. ಮೊಕ್ಲೆ ಪೂರ ಬಾರಿ ಇಷ್ಟ. ಮೇರೆ ಒಂಜಿ ವೆಜಿಟೇರಿಯನ್ ಉಲ್ಲೇರು ಮೂಲೊಂಜಿ. ವೆಜಿಟೇರಿಯನ್. ಸಸ್ಯಾಹಾರಿ ಪ್ರಾಣಿ. ಅಂಚ ಶಾನಿ ಬಾಬಲ ಕುಲ್ ಗೆದ್ದಿರಿ ತಿಂದ್ರೆ. ಅಂದ್ ಅರ್ಲ ತಿಂದಾತ್ರ ಒಂಜಿ ಬಾರಿ ತಿಂತೀವಿ. ತಿಂತೀರ ಕೈ ಅಗ್ಗಂದುಲ್ಲೆ ಕೆಲವು ಐಟಮ್ ಉಂಡು ಎಂಚ ತುಕ ಪನ್ಪೆ ನಿಕ್ಲೆ ಗೋ ಮಾತಾಡೋದು ಪಂದ್. ಇದು ಕಾರ್ನ್ ಮಂಚೂರಿಯನ್ ತುಲೆ ಕಾರ್ನ್ ನಿಕ್ಲೆಗ್. ಅಂಚನೆ ಒಂದು ಚೆನ್ನ ಮಸಾಲ. ಒಂದು ಮಶ್ರೂಮ್ ಚಿಲ್ಲಿ, ಅದು ಬೊಕ Schezwan fried rice, ಅದೇ Schezwan fried rice, ಅದು ಬೊಕ noodles, veg noodles ಉಂಡು, ಪನ್ನೀರ್ ಪೂರ ಪೂರ ಮಿಕ್ಸ್, ಅದು ಬೊಕ ಒಂದು ಸೂಪು ವೆಜ್, ಖಾರ ಖಾರ ಒಂಥರ ಪೆಪ್ಪರ್ ಪಾಡಿನ ಒಂಥರ ಸೂಪು, ಅದು ಬೊಕ ಮೂಲು ರೋಟಿ ಉಂಡು, ರೋಟಿ ಈಟ್ ಐಟಮ್. ಇದಾನೊಂಜಿ ಫುಡ್ ರಿವ್ಯೂ ಮಂತೊನ್ವೆ. ಆಕ್ಚುಲಿ ಬೆಸ್ಟ್ ಉಪ್ಪುಂಡು ಅಲ್ತ 100 ಜಿ ಅಂಡಲ ಪನ್ಕ. ಅದು ಮೂಲು ಅದೇ ದಾಲೆ ವಾಸೆ ಹೋಗ್ತದೆ. ಅಂಚಿ ಪೋಯೇರು, ಅಂಚಿ ಪೋಯೇರು. ರೋಟಿ ಉಂಟು ಫಸ್ಟ್, ಐಕ್ ಒಂಚೆನ ಚೆನ್ನ ಮಸಾಲೆ ಕೊಡಂಗ. ಉಂಟು ತುಕ. ತಗೊಂಡು ಮಸ್ತ್ ಬೊಕ ಒಂಚನೆ. ಚೆನ್ನ ಮಸಾಲೆ ಉಂಟು. ತಗೊಂಡು. ರೋಟಿ ಉಂಟು. ಭಾಳ ತಗೊಂಡು. ಒಂದು ಮಶ್ರೂಮ್ ಚಿಲ್ಲಿ, ಒಂದು ಮಶ್ರೂಮ್ ಚಿಲ್ಲಿ ತಗೊಂಡು ಮಸ್ತ್ ಖಾರ ಖಾರ ಶೋಕೊಂಡು. Corn, baby corn. ತಗೊಂಡು Schezwan fried rice ತುಕ. Schezwan fried rice ದಾಲ ಪಂದ್ ಪಾಡ್ದೆರ? ವಡೆ. ವ್ಯೂವರ್ಸ್ ಕೇರಳ ಏನ್ ಕೇರಳ? ರಡ್ಡ್ ಜನಕ್ಲ ಬೊಡೆ. ಗಾಯ್ಸ್, ತಿನ್ಪಾಯನ್ Schezwan fried rice. ಒಂದು ಚಪ್ಪೆ ಆತಂಡು ಪಂಡ ಬೆಸ್ಟ್ ಚಪ್ಪೆ ಒಂಚದು ಒಂತೆ ರುಚಿ ಪೋತುಂಡು. ಸೂಪ್ ಮಾತಾಡುದು, ಸೂಪರ್ ಹೊಡಿತು soup last. Super. ನೆಟ್ಟು ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಉಂಡು. ಸೂಪರ್ ಉಂಡು. ಗೈಸ್, ಕಾರಣಾಂತರದಿಂದ ಯಾನೊಂಚೂರು ಅಂಚಿ ಪೋಪೆ ಮೇರು ವಾದ್ಯರ್ತೊಂದು ಕೇನು ಜರಿಜಿಂದ. ಗೈಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆದ ಪುಣ್ಯನ್ವೆ ಇಷ್ಟ ಆದಿತ್ತು, ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ನಂಗೆ ಜೋರ್ ಬಡ ಆತಂಡು. ಯಾನ್ ರಡ್ಡ್ ಉಂದು ನಿಕ್ಲೆ ಬೊಕ್ಕ ತಿಕ್ಕುವೆ, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಟಾಟಾ, ಬಾಯ್.